ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 19/7/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಖಿಲ್ನ ಈ ಜನ್ಮ ಮಸ್ತ್ ಅಮೂಲ್ಯವಾದುಂಡು. ದಯಪಂಡ ಸ್ವಯಂ ಬಾಬಾ ಈ ಸಮಯಡು ನಿಖಿಲ್ನ ಸೇವೆ ಮಲ್ಪಿರು. ಲಕ್ಷ ಪನ್ಪುನ ಸೋಪುರ್ದು ನಿಖಿಲ್ನ ಆತ್ಮರೂಪಿ ವಸ್ತ್ರನು ಸ್ವಚ್ಛ ಮಲ್ಪಿರು. ಪ್ರಶ್ನೆ: ಏರು ಅಲ್ಲನು ಸೃಷ್ಟಿದ ರಚಯಿತ ಪಂದು ಪನ್ಪಿರು? ಅಕ್ಲೊಟ್ಟಿಗೆ ವಾ ಪ್ರಶ್ನೆನು ಕೇನೋಡು. ಉತ್ತರ: ಅಕ್ಲೇನ್ ಕೇನ್ಲೆ ಏಪ ಅಲ್ಲ ಸೃಷ್ಟಿನ ರಚನೆ ಮಲ್ತೇರು ಪಂದು. ರಚನೆಗಾದ ಅಕ್ಲೆಗ್ ಸ್ತ್ರೀ ಬೋಡು. ಐನೆಡ್ದವರ ಅಲ್ಲನ ಸ್ತ್ರೀ ಏರು ಪರಮಪಿತ ಪಂದು ಪನ್ಪೇರು ಪಂದಿತ್ತಂಡ ಅವಶ್ಯವಾದ ಅಪ್ಪೆಲ ಬೋಡತೆ. ನಿಕುಲು ಜೋಕುಲಿ ಗುಹ್ಯ ರಹಸ್ಯನು ಎಡ್ಡೆ ತೆರಿಯೊಂದರು. ಅಲ್ಲ ಅತನ ಪರಮಾತ್ಮನ ಸ್ತ್ರೀ ಈ ಬ್ರಹ್ಮ ಆದುಲ್ಲೇರು. ಬೇರು ಬ್ರಹ್ಮ ನಿಕುಲ್ನ ಮಲ್ಲ ಅಪ್ಪೆ ಆದುಲ್ಲೇರು. ಈ ಪಾತೆರನು ಮನುಷ್ಯರು ತೆರಿಯೊಂದಿಜೇರು. ಗೀತೆ ಈ ಮಾತಾ ಆಟನು ರಚನೆ ಮಲ್ತಿನಾರಿ ಏರು. ಓಂ ಶಾಂತಿ. ಜೋಕ್ಲೆ ಗೊತ್ತುಂಡು ಒವ್ವೆ ಮನುಷ್ಯರು ಈ ಗೀತೆದ ಯಥಾರ್ಥ ಅರ್ಥನು ತೆರಿಯರೆ ಸಾಧ್ಯ ಇಜ್ಜಿ. ನಾಟಕನು ರಚನೆ ಮಲ್ಪುನಾರ್ಲ ಸಹ ತೆರಿಯೊಂದಿಜೇರು. ಎಂಚ ಶಾಸ್ತ್ರನು ಮಲ್ತದ ಬುಡ್ಪೆರೋ ಅಂಚೆನೆ ಗೀತೆನು ರಚನೆ ಮಲ್ತ ಬುಡ್ಪೆರು. ಎಂಚಿನೆಲ್ಲ ತೆರಿಯೊಂದಿಜೇರು. ನಿಕುಲು ವೇದ ವೇದಗಾದು ಪನ್ಪರು. ಇಂದು ಧರ್ಮಶಾಸ್ತ್ರ ಶಾಸ್ತ್ರ ಪಂದು ಪನ್ಪೆರು. ಅಂಡ ಧರ್ಮಶಾಸ್ತ್ರ ಧರ್ಮಶಾಸ್ತ್ರದಂತೂ ಎಂಚಿನಾಂಡಲ ಲಾಭ ಆದುಪ್ಪು. ಧರ್ಮಶಾಸ್ತ್ರದ ಅರ್ಥನ್ಲ ಸಹ ಮನುಷ್ಯರು ತೆರಿಯೊಂದಿಜೇರು. ಶಾಸ್ತ್ರ ಪಂಡ ಒಯ್ದು ಏರ್ನ ಮುಖಾಂತರ ಅಂಡಲ ಧರ್ಮ ಸ್ಥಾಪನೆ ಆಪುಂಡು. ಐನೇದವರ ಕೇನುಡು ವೇದ ಉಪನಿಷತ್ತುಲು ವಾ ಧರ್ಮಶಾಸ್ತ್ರವಾದುಂಡು. ಆ ಧರ್ಮನು ಏರು ಸ್ಥಾಪನೆ ಮಲ್ತೇರು. ಇಂದೆರ್ದಂತೂ ಒವ್ವೆ ಧರ್ಮ ಸ್ಥಾಪನೆ ಆಪುಜಿ. ವಾ ವಾ ಧರ್ಮಲುಂಡು ಪಂದು ತೆರಿಪೋಡಾಪುಂಡು. ಎಂಚ ವೃಕ್ಷಡು ಕಾಂಡ ಮುಖ್ಯವಾದುಂಡು. ಐರ್ದು ಮಲ್ಲ ಕೊಂಬೆಲು ಅತನ ಗೆಲ್ಲುಲು ಐರ್ದು ಬೊಕ್ಕ ಎಲೆಲ್ಯ ಕೊಂಬೆ ರೆಂಬೆಲು ಬರ್ಪುಂಡು. ಐನೆರ್ದವರ ಜೋಕ್ಲೆಗ್ ತೆರಿಪೋಡಾಪುಂಡು. ಈ ವಾ ಸಾ ಧರ್ಮಶಾಸ್ತ್ರ ಸರ್ವಶಾಸ್ತ್ರಮಣಿ ಶಿರೋಮಣಿ ಗೀತೆಯಾದುಂಡು. ಅವು ಕಾಂಡವಾದುಂಡು. ಐದು ಬೊಕ್ಕ ಒರಿನವು ಮಾತಲ ರಚನೆಯಾಂಡು. ಈ ಇಸ್ಲಾಮಿ ಬೌದ್ಧಿ ಕ್ರಿಶ್ಚಿಯನ್ ಇಂದು ಮಾತಲ ಕಲ್ಪ ವೃಕ್ಷದ ರೆಂಬೆ ಕೊಂಬೆಲಾಂಡು. ಇಂದು ಮನುಷ್ಯ ಸೃಷ್ಟಿದ ವೃಕ್ಷವಾದುಂಡು ಪಂದು ಗೀತೆಡ್ಲ ಬರೆತೇರು. ಐನೆರ್ದವರ ಈ ವೃಕ್ಷದ ರಹಸ್ಯಲ ಸಹ ಇತ್ತೆ ಬುದ್ಧಿರು ಕುಲ್ದುಂಡು. ಇಂದೆತ್ತ ಮುಖ್ಯ ಕಾಂಡ ಆದಿ ಸನಾತನ ದೇವಿ ದೇವತಾ ಧರ್ಮವಾದುಂಡು. ಈ ವೃಕ್ಷನು ಆಳದ ಮರಕ್ಕೆ ಹೋಲಿಸವೇರು. ಅವು ಮಸ್ತ್ ಮಲ್ಲಾದುಂಡು. ಏಪ ಆ ವೃಕ್ಷ ಪರತಾದುಪ್ಪುಂಡು ಅಪಗ ಐತ ಕಾಂಡ ಮುಚ್ಚಿದು ಪೋಪುಂಡು. ಕೇವಲ ರೆಂಬೆ ಕೊಂಬೆಲುಪ್ಪುಂಡು. ಇಂದು ಸಹ ಅಂಚೆನೆ ಆದುಂಡು. ಜೋಕ್ಲೆಗ್ ಗೊತ್ತುಂಡು ಇಂದೆತ್ತ ಕಾಂಡ ವಾ ಪದವಿ ದೇವತಾ ಧರ್ಮವಾದಿತ್ತುಂಡು ಅವು ಇತ್ತೆಜ್ಜಿ. ಪರಮಾತ್ಮನ 84 ಅವತಾರನು ಪಡೆತೇರು ಪಂದು ಅಕುಲು ಸರ್ವವ್ಯಾಪಿ ಆರು ಸರ್ವವ್ಯಾಪಿಯಾರೆ ಸಾಧ್ಯ ಇಜ್ಜಿ. ಏಪ ಅವತಾರನು ದೆತೊನೇರು ಪಂದು ಅಕ್ಲೆನ್ ಅರೆನ್ ಸರ್ವವ್ಯಾಪಿ ಪಂದು ಎಂಚ ಪನ್ಪೇರು. ಪೊಸ ಪಾತೆರಾದುಂಡತೆ. ಇಂದು ಏತೊಂಜಿ ಮಲ್ಲ ವೃಕ್ಷವಾದುಂಡು. ಕಾಂಡಲ ಇಜ್ಜೇ ಇಜ್ಜಿ. ಒರಿ ಮನುಷ್ಯಲ ಸಹ ಎಂಕುಲು ಆದಿಸನಾತನ ದೇವಿ ದೇವತಾ ಧರ್ಮದಕುಲು ಪಂದು ಪನ್ಪುಜೇರು. ಸತ್ಯಗುಟ್ಟು ಲಕ್ಷಾಂತರ ವರ್ಷದ ಪಿರವುಡು ದೆತೊಂದು ಪೋಪೆರು. ಐದು ಬೊಕ್ಕ ಇಂದು ಏತೋ ಗೊಂದಲದ ಪಾತೆರಾದುಂಡತೆ. ಇತ್ತೆ ಮಾತಾ ಮನುಷ್ಯರು ದುಃಖಿಯೇ ದುಃಖಿಯೇ ಆದುಲ್ಲೇರು. ಏರು ದುಃಖಿಯಾದುಪ್ಪೆರ್ಲ ಸಾಧ್ಯ. ಸನ್ಯಾಸನ ಬುದ್ಧಿರ್ಲ ಸಹ ಈ ಹೋಲಿಕೆ ಬರ್ಪುಜಿ. ಮುಲ್ಪ ಕಾಗವಿಷ್ಟ ಸಮಾನ ಸುಖ ಉಂಡು ಬೊಕ್ಕ ಅಪಾರ ದುಃಖ ಉಂಡು ಇಂದು ಅಕ್ಲೆ ಗೊತ್ತೇ ಇಜ್ಜಿ. ಇತ್ತೆ ಬಾಬ ತೆರಿಪೆಯರು ನಿಕ್ಲಿನ ಅಪಾರ ಸುಖೊಟ್ಟು ಲೆತೊಂದು ಪೋಯರೆ ಅತನ ಲೆತೊಂದು ಪೋಪೆ. ಈ ಸಮಯಡು ನಿಕ್ಲಿನ ಪಾತ್ರ ಅಭಿನಯ ಮಲ್ತದು ಮಾತೆನ್ಲ ಪಂಡ ಜೋಕ್ಲೆಗ್ ಕುರ್ದು ನಿಕುಲು ಮರೆಯಾಪೇರು ಪಂಡ ಬಾಬಾ ಮರೆಯಾಪೇರು. ಅಂಚನೆ ತುಯ್ಯರ್ಡ ಪಾತ್ರನಂತೂ ಮಾತೆರ್ಲ ಅಭಿನಯ ಮಲ್ಪೇರು. ಇಸ್ಲಾಮಿ ಬೌದ್ಧಿ ಇಂಚಿನಕ್ಲು ಮಾತೆರ್ಲ ಮರೆಯಾದು ಪೋಪೇರು. ಮಿತ್ತು ಪೋದು ಬಿಡ್ಪೇರು. ಇಂದು ಸಹ ಏರೆಗ್ಲ ಗೊತ್ತಿಜ್ಜಿ. ಮನುಷ್ಯರಿಗೆ ತೆರಿಪೋಡಾಪುಂಡು ಪ್ರಾಣಿರ್ದುಲ ತೆರಿಪೋಜೇರು ಪಂಡ ಪ್ರಾಣಿಗಂತೂ ತೆರಿಪೇರು ಸಾಧ್ಯ ಇಜ್ಜಿ. ಮನುಷ್ಯರನ ಜನ್ಮ ಮಾತೆರ್ದುಲ ಶ್ರೇಷ್ಠ ಪಂದು ಪನ್ಪೇರು. ಅವು ಓ ಮನುಷ್ಯನ ಚರ್ಮಲ ಸಹ ಕೆಲಸಕ್ಕೂ ಬರ್ಪುಜಿ ಪಂದು ಪನ್ಪೇರು. ಐದು ಬೊಕ್ಕ ಮನುಷ್ಯ ಜನ್ಮ ಎಡ್ಡೆ ಪಂದು ಪನ್ಪೇರು. ಪ್ರಪಂಚದ ಮನುಷ್ಯನ ಜೀವನ ಮಸ್ತ್ ಕನಿಷ್ಠವಾದುಂಡು. ನಿಕ್ಲೆಗ್ಲು ಗೊತ್ತುಂಡು ಎಂಕುಲು ಸಹ ಸುರುಕು ಚೀಚಿ ಕೊಳಕು ಮನುಷ್ಯರಾದಿತ್ತ. ಇತ್ತೆ ಬಾಬಾ ಎಂಕುಲ್ನ ಈ ಆತ್ಮರೂಪಿ ವಸ್ತು ಜ್ಞಾನದ ಲಕ್ಷ ಸೋಪುರ್ದು ಸ್ವಚ್ಛ ಮಲ್ಪೇರು. ಬೊಕ್ಕ ತೆರಿಪೇರು. ಇತ್ತೆ ನಿಕಲ್ನ ಅಪ್ಪನು ನೆನಪು ಮಲ್ಪಲೆ. ಈ ಪ್ರಪಂಚಡು ಬಾಬನ ಏರ್ಲ ತೆರಿಯೊಂದಿಜ್ಜೆರು ಬಾಬನ ಏಪ ತೆರಿಯೊಂದೇರು ಅಪಗನೆ ಜೋಕ್ಲಾಪರ್. ಶಿವನ ಜೋಕ್ಲಾದುಲ್ಲರು ಬ್ರಹ್ಮಗಲ ಜೋಕ್ಲಾದುಲ್ಲರು ಐನೆರ್ದವರ ಶಿವನ ಪುಲ್ಲಿಯಲ್ಲು ಪಂದು ಲೆತೊಂದರು. ಬ್ರಾಹ್ಮಣರ್ಲ ಸಹ ರಡ್ಡು ಪ್ರಕಾರದಕುಲ್ಲೇರು. ಓರಿ ಮುಖವಂಶಾವಳಿ ಬ್ರಾಹ್ಮಣರು, ರಡ್ಡೆನಕುಲು ಕುಕವಂಶಾವಳಿ. ನಿಕುಲು ಬ್ರಹ್ಮ ಮುಖವಂಶಾವಳಿ ಬ್ರಹ್ಮಕುಮಾರ ಕುಮಾರಿಯಾದುಲ್ಲರು. ಬ್ರಹ್ಮರ್ನ ಅಪ್ಪ ಏರು ಶಿವಬಾಬಾ. ಆರ್ನ ಅಪ್ಪ ಅಂತೂ ಏರ್ಲ ಇಜ್ಜಿ. ನಿಕ್ಲೆಗ್ ಓದವನಾರ್ಲ ಸಹ ಆರಾದುಲ್ಲೇರು. ನಿಕ್ಕಲ್ನ ಗುರುಲ ಸಹ ಆರೇ ಆದುಲ್ಲೇರು. ಇತ್ತೆ ಎದುರುಡು ಕುಲ್ದಿರು ಐರ್ದು ಬೊಕ್ಕ ಅದೃಶ್ಯವಾದ ಬುಡ್ಪೇರು. ಪತಿತ ಪ್ರಪಂಚನು ಪಾವನ ಮಲ್ಪುಲೆ ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ತದು ಕುಡ ಮಾತ್ರಲ ಮುಕ್ತಿಧಾಮಗು ಲೆತ್ತೊಂದು ಪೋಪೇರು. 21 ಜನ್ಮದ ಸುಖನು ಕೊರ್ದು ಬುಡಿಯರು ಪಂಡಿತನ ನನದಾದ ಬೋಡು. ಬಾಬಾ ಸದಾ ಸುಖಿಯಾದ ಮಲ್ಪೇರು ಆಂಡ ಶ್ರೇಷ್ಠ ಪದವಿಗಾದ ಪುರುಷಾರ್ಥವಂತ ಮಲ್ಪೋಡು. ಕೃಷ್ಣಪುರಿನ ಸುಖಧಾಮ ಪಂದು ಲೆಪ್ಪೇರು. ನಾರಾಯಣನ ಬಾಲ್ಯನು ತೊಜ್ಪೋಜೇರು. ಕೃಷ್ಣನ ಸ್ವಯಂವರನು ತೊಜ್ಪವೇರು. ಒಂಜಿ ವೇಳೆ ರಾಧೆನ ಒಟ್ಟಿಗೆ ಸ್ವಯಂವರ ಆಂಡು ಪಂದಿತ್ತಂಡ 5 ಬೊಕ್ಕಾಕಲ್ನ ಪುದರ್ದಾಯಕ ಬದಲಾಂಡು ಐನು ತೊಜ್ಪೋಜೇರು. ಲಕ್ಷ್ಮೀ ನಾರಾಯಣನ ಬಗ್ಗೆ ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಅಕಲ ಜೀವನ ಚರಿತ್ರೆ ಏರ್ಲ ತೆರಿಯೊಂದಿಜ್ಜೆರು. ನಿಕುಲಿತ್ತ ತೆರಿಯೊಂದರು ಪೂರ್ಣ ಚಕ್ರನು ತಿರುಗೊಂದು ಪುನಕಲು ಕೋಟಿಡು ಕೆಲವರೇ ಬರ್ಪೇರು. ನಿಕುಲು ಐನು ತೆರಿಯೊಂದೇರು. ಏರು ಸುರುಕು ಪೂಜ್ಯರಿದ್ದು ಪೂಜಾರಿ ಆಪೇರು ಅಕುಲೇ ಭಕ್ತಿ ಮಲ್ಪೇರು. ಭಕ್ತರಂತೂ ಮಾದರ್ಲಾದುಲ್ಲೇರು. ಮನುಷ್ಯರ ಜನಸಂಖ್ಯೆ ದಾಸೆಮಿದ ಸಮಾನ ಉಂಡು. ಇತ್ತೆ ಮಾತ ಮನುಷ್ಯರು ಮೃತ್ಯುದ ದಡಟುಲ್ಲೇರು. ಇತ್ತೆ ನಿಕುಲು ಜೋಕ್ಲೆಗ್ ಮಸ್ತ್ ಎಡ್ಡೆ ಬುದ್ಧಿ ತಿಕ್ಕುದುಂಡು. 84 ಜನ್ಮದ ಚಕ್ರ ಬುದ್ಧಿಡು ದೀವೊನ್ನೆ ಸಹಜವಾದುಂಡು. ಎಂಕುಲಿತ್ತೆ ಬ್ರಾಹ್ಮಣರಾದುಲ್ಲ. ಎಂಕುಲೆ 5 ಬೊಕ್ಕ ದೇವತೆಯಪ್ಪ. ಎಂಕುಲೆ 84 ಜನ್ಮನು ದೇತನು ಯಾನೆ ಅವು ಅವೇ ಯಾನು ಇಂದೆತ ಅರ್ಥನು ಜೋಕುಲೆಗ್ ತೆರಿಪೋಡಾಪುಂಡು. ಇಂದೆನು ಮುಲ್ಪನೆ ಪನ್ಪೇರು. ಬೇತೆ ಧರ್ಮದಕಲೆಗ್ ಈ ಶಬ್ದ ಇಜ್ಜಿ. ಓಂ ಪಂಡೆರಡ ಮನುಷ್ಯರು ಭಗವಂತೆ ಪಂದು ತೆರಿವೇರು. ವಾಸ್ತವಡು ಓಂ ಪಂಡೆರಡ ಆತ್ಮ. ಅಕುಲು ಆತ್ಮನೇ ಪರಮಾತ್ಮ ಪಂದು ಉಲ್ಟ ಪಂದು ಬಿಡ್ಪೇರು. 5 ಬೊಕ್ಕ ಬೊಕ್ಕದಾದ ಎಂಕುಲು ಶರೀರ ಅಂತತ್ತು ಯಾನ ಆತ್ಮ ಇಂದು ಎನ್ನ ಶರೀರ ಪಂದು ಪರಂಪಿತ ಪರಮಾತ್ಮ ಅಂತ ಪನಿಯರ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪೇರು ಯಾನ ಆತ್ಮ ಅಂತೂ ಸರಿ ಆಂಡ ಯಾನ್ ಈ ಶರೀರ ಅಂತೂ ಬಾಡಿಗೆದ ರೂಪಡು ಪಡೆಯುತ್ತೆ. ಬೇರೆ ಎನ್ನ ಪಾದರಕ್ಷೆಯತ್ತು ದೇಪಂಡ ಎಂಕ್ ಕಾರೇ ಇಜ್ಜಿ. ಎನ್ನ ಕಾರ್ದ ಪೂಜೆಯರೆ ಸಾಧ್ಯ ಇಜ್ಜಿ. ಕೃಷ್ಣಗ್ ಕಾರ್ಲು ಉಂಡು ಪಂಡ ಪಾದಲು ಉಂಡು. ಎಂಕಂತೂ ಇಜ್ಜಿ. ಯಾನು ನಿರಾಕಾರಿಯಾದುಲ್ಲೆ. ಅಂಚನೆ ತೀರಡ ನಿಕುಲು ಆತ್ಮರು ನಿರಾಕಾರಿ. ಆಂಡ ನಿಕುಲು 84 ಜನ್ಮಡು ಬರ್ಪರು. ಎಂಕಂತೂ ಶರೀರ ಇಜ್ಜಿ. ಯಾನಂತೂ ಅಶರೀರಿಯಾದುಲ್ಲೆ. ಐನಿರ್ದವರ ಅಶರೀರಿಯಾದ ಏನನ್ನು ನೆನಪು ಮಲ್ಪುಲೆ ಪಂದು ನಿಕ್ಲೆಗ್ ಸಹ ತೆರಿಪವೆ. ನಿಕ್ಲೆಗ್ ಗೊತ್ತುಂಡು ಬಾಬಾ ಬೈದೇರು ಆರ್ನ ಪಾತ್ರದಾದ ಪತಿತ ಸೃಷ್ಟಿನ ಪಾವನ ಮಲ್ಪುನ ನಿರಾಕಾರ ಅಂತ ಅವಶ್ಯವಾದ ಒವ್ವ ಶರೀರಡು ಬತ್ತದುಪ್ಪೋಡು ಇಂದು ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಆತನ ಗೊತ್ತಿಜ್ಜಂದೆ ಪುನಃ ಕಾರಣ ಅಕಲು ಸುರುತ್ತ ರಾಜಕುಮಾರ ಕೃಷ್ಣನ ಪುದರ್ನು ಬರೆದು ಬಿಡ್ತೇರು. ಈತ ಶ್ರೀಕೃಷ್ಣನ ಮುಲ್ಪ ಬರ್ರೆ ಎಂಚ ಸಾಧ್ಯ? ಇನ್ನೇನು ತೆರಿಯೊಂದು ಬೇತಕ್ಲಿಗೆ ತೆರಿಪೋಡಾಪುನು. ಠಾಗೂರು ಇಂಚಿನಕಲು ಗೀತೆಯನ್ನು ಏತೊಂಜಿ ಮಹಿಮೆ ಮಲ್ತೊಂದಿತ್ತೇರು. ವಾಸ್ತವಡು ಈ ಗೀತೆ ಕೃಷ್ಣನತ್ತು. ಕೃಷ್ಣನ ಸಹ ಈ ರೀತಿ ಮಲ್ಪನಕಲು ಶಿವಬಾಬಾ ಆದುಲ್ಲೇರು. ಇಂದು ಕೃಷ್ಣನ ಮಸ್ತು ಜನ್ಮದ ಅಂತಿಮ ಜನ್ಮವಾದುಂಡು. ಬಾಬಾ ತೆರಿಪೇರು ಯಾನು ಎಲ್ಲಿ ಬಾಲ್ಯದ ಶರೀರ ಕುಲ್ದು ಎಂಚ ತೆರಿಪೋನು. ಅವಶ್ಯವಾದ ಅನುಭವಿ ರಥಲ ಬೋಡು. ನಾಟಕದ ಅನುಸಾರ ಎಂಕಿ ಈ ರಥ ನಿಶ್ಚಿತವಾದುಂಡು. ನನಂಜಿ ಕಲ್ಪೋಡು ನನಂಜಿ ರಥನು ಪಡೆಪೆ ಪಂದತ್ತು. ಬ್ರಹ್ಮನ ಮುಖಾಂತರನೆ ಸ್ಥಾಪನೆ ಮಲ್ಪೆ. ಕಲ್ಪದ ಪಿರೌಡ್ಲ ಸಹ ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಬ್ರಹ್ಮನ ಮುಖಾಂತರ ಆಸ್ತಿನ ಪಡೆಯೊಂದುಲ್ಲಾರು. ಇತ್ತೆ ಮಾತ ಸಂಗೊಲ್ನ ಬುರ್ದು ಎನ್ನ ಸಂಗೊನು ಜೋಡಣೆ ಮಲ್ಪೆ. ಎನ್ನಕುಲಂತ ಒರಿ ಶಿವಬಾಬಾ ಹೊರತು ಬೇತೆ ಏರ್ಲ ಇಜ್ಜಿ. ನಿಕುಲು ಪಂಡ ಈರೇ ಮಾತಾ ಪಿತಾ ಯಾನ್ ಈರ್ನ ಬಾಳಕ. ಏರ್ನ ಮಹಿಮೆ ಈ ತೊಂಜಿ ಉಂಡೋ ಅಕಲು ಎದುರುಡು ನಿಕುಲಿತ್ತೆ ಕುಳ್ದಾರು. ವಿಚಾರ ಮಲ್ಪೊಡು. ಅವಶ್ಯವಾದ ಎಂಕ್ಲೆನ್ ಏರ್ ರಚನೆ ಮಲ್ತೇರು ಅಲ್ಲ ರಚನೆ ಮಲ್ತೇರು ಪಂಡ್ ಪನ್ಪೇರು. ಆಯ್ತವರ ಅವಶ್ಯವಾದ ಅಲ್ಲಗ್ ಏರಾಂಡಲ ಸ್ತ್ರೀ ಇಪ್ಪೊಡತೆ. ಅಲ್ಲ ನಿರಾಕಾರ ಆದುಲ್ಲೇರು. ಅರೆಗ್ ಸ್ತ್ರೀ ಒಲ್ಪೊರ್ದು ಬತ್ತೇರು. ನಿಕುಲು ಪರಮಪಿತ ಪರಮಾತ್ಮ ಪಂದು ಪನ್ಪರ್ ಪಂದಿತ್ತಂಡ ಪಿತ ಏಪಲ ರಚಯಿತ ಆದುಪ್ಪೇರು. ಬಾಬನೆ ಇಜ್ಜಂದಿತ್ತಂಡ ಅಕ್ಲೆನ್ ಬಾಬಾ ಪಂದು ಎಂಚ ಪನ್ಪರು. ಜೋಕುಲು ಅರೆರ್ದು ಜನ್ಮ ಪಡೆನಗನೆ ಬಾಬರ್ದು ಬಾಬಾ ಪಂದು ಪನ್ಪೆರತ್ತೆ. ಪರಮಾತ್ಮನ ಸ್ತ್ರೀ ಏರು ಪನ್ಪುನ ಏರೆಗ್ಲ ಸಹ ಗೊತ್ತಿಜ್ಜಿ. ಇಂದು ಮಾತೆರ್ದಲ ಗುಹ್ಯ ಪಾತೆರಾದುಂಡು. ಆದಮ್ ಬೊಕ್ಕ ಬೇಬಿ ರಡ್ಡ್ ಜನಲ ಉಲ್ಲೆರ್. ಆದಮ್ ಪಂದ್ ಬೆರೆಗ್ ಪಂಡೆರ್ಡ ಸರಸ್ವತಿಗ್ ಬೇಬಿ ಪಂದ್ ಪಂಡ ಸಾಧ್ಯ ಇಜ್ಜಿ. ದೇಪಂಡಾರ್ ಬೇಬಿ ಆದ್ ಬುಡಿಯರ್ಡ ಐದು ಬೊಕ್ಕಾರ್ನ ಅಪ್ಪೆ ಏರ್. ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ಬಾಬನೆ ಕುಳ್ದು ತೆರಿಪೇರು ಈ ಲೆಕ್ಕೊರ್ದು ಈ ಬ್ರಹ್ಮ ಎನ್ನ ಪ್ರಿಯತಮ್ಯಾಯೆರ್. ಬೇರ್ನ ಮುಖದ ಮುಖಾಂತರ ನಿಕುಲು ಜೋಕ್ಲೆನ್ ರಚನೆ ಮಲ್ಪೆ. ಬ್ರಹ್ಮನ ಶರೀರಡ್ ಪ್ರವೇಶ ಮಲ್ಪೆ. ಅರೇನು ಸಂಭಾಲನೆ ಮಲ್ಪೆರೆ ಈ ಜಗದಂಬ ನಿಮಿತ್ತ ಆದುಲ್ಲೆರ್. ಆದಿದೇವ ಬ್ರಹ್ಮ ಬೊಕ್ಕ ಜಗದಂಬ ಸರಸ್ವತಿ ಮೇರು ಏರು. ಮೇರು ಬ್ರಹ್ಮನ ಮಗಳು ಪಂದು ವಿವೇಕ ಪನ್ಪುಂಡು. ಐದವರ ರಚನೆ ಎಂಚ ರಚನೆ ಮಲ್ಪೆರು. ಬಾಬಾ ಬ್ರಹ್ಮನ ಮುಖಾಂತರ ರಚನೆ ಮಲ್ತೇರು ಪಂದು ಮಲ್ ಬ್ರಹ್ಮ ಮಲ್ಲ ಅಪ್ಪೆ ಆಯೆರು. ಐದು ಬೊಕ್ಕ ಸಂಭಾಲನೆಗಾದ ಮಮ್ಮಲ ಉಲ್ಲೆರು ಬಾಬಲ ಉಲ್ಲೆರು. ಸುರುತ ನಂಬರ್ಡ್ ಸರಸ್ವತಿ ಪೋಪೆರು ಐನಿರ್ದವರ ಜಗದಂಬನ ಮಹಿಮೆ ಏತುಂಡು. ಇತ್ತೆನಿಕುಲು ತೆರಿಯೊಂದರು ಎಂಕುಲೆ ಬ್ರಾಹ್ಮಣರಾದುಲ್ಲ ಈಶ್ವರನ ಜಕೆಲ್ಡ್ ಬೈದ. ಮುಲ್ಪಲ ಸಹ ರಡ್ಡ್ ಪ್ರಕಾರದಕುಲು ಉಲ್ಲೆರು. ಸ್ವಂತ ಜೋಕುಲು ಬೊಕ್ಕ ಮಲತಾಯಿ ಜೋಕುಲು. ಒರಿಯೇ ಅಪ್ಪೆನ ಜೋಕುಲು ಸ್ವಂತ ಜೋಕುಲು ಬೊಕ್ಕ ದೊಡ್ಡಮ್ಮನ ಜೋಕುಲು ಪನ್ಪುನ ಪ್ರಶ್ನೆ ಲಕ್ಕುಜಿ. ಐನಿರ್ದವರ ಸ್ವಂತ ಮಲತಾಯಿ ತಂಡ ದೊಡ್ಡಮ್ಮನ ಜೋಕುಲು ಪಂದು ದಾಯಕ ಪನೋಡಾಪುನು. ಸ್ವಂತ ಜೋಕುಲು ಪ್ರತಿಜ್ಞೆ ಮಲ್ಪೇರು ಎಂಕುಲು ಪವಿತ್ರ ಆದ್ ಆಸ್ತಿನ ಪಡೆಪ ಪಂಡ ಇಂಚಿನ ಪವಿತ್ರತೆ ಸಿಂಹಾಸನಾಧಿಕಾರಿಲು ವಾರಸ್ದಾರರಪ್ಪ. ದೊಡ್ಡಮ್ಮನ ಜೋಕುಲು ಪ್ರಜೆಕ್ಲೆಡ್ ಪೋದು ಬಿಡ್ಪೇರು. ಮಸ್ತ್ ಜನ ಸ್ವಂತ ಜೋಕುಲಾದು ಪೆರುಗುಡ ಐಟ್ಲ ನಂಬರ್ ವಾರ್ ಉಪ್ಪೇರು. ಏರೇತು ಪುರುಷಾರ್ಥ ಮಲ್ಪೇರು ಅಂಚಿನಕುಲು ಅಪ್ಪ ಅಮ್ಮನ ಸಿಂಹಾಸನದ ಮಿತ್ತು ಕುಲ್ಲುವೆರು. ಮಮ್ಮ ಬಾಬಾ ಸಿಂಹಾಸನದ ಮಿತ್ತು ಕುಲ್ಲುವೆರು ಪಂಡಿತ್ತಂಡ ಎಂಕುಲೆಗ್ಲ ಸಹ ಸಿಂಹಾಸನ ಬೋಡು ಅಂಡ ನಂಬರ್ ವಾರ ಅದು ತಿಕ್ಕೊಂಡು. ಐನಿರ್ದವರ ಇಂದು ಯೋಗದ ಯಾತ್ರೆಯಾದುಂಡು. ಬಾಬನ ನೆನಪು ಮಲ್ಪಡು ಸ್ವದರ್ಶನ ಚಕ್ರವನ್ನು ತಿರುಗವಡಾಪುನು. ತಮ್ಮ ಸಮಾನ ಮಲ್ತೊನಡಾಪುಂಡು. ತಮ್ಮ ಸಮಾನ ಮಲ್ತೊನ್ನೆಟ್ಟು ಪರಿಶ್ರಮ ಮಲ್ಪೊಡಾಪುಂಡು. ಜೋಕುಲು ಪರಿಚಯನ ಕೊರದು ಬಾಬನ ಕೈತಲ್ ರಿಪ್ರೆಸ್ ಆಯರ ಲೆತ್ತೊಂದು ಬರ್ಪೇರು. ಬೊಕ್ಕ ಬಾಬಾ ತೂಪೇರು ಏರೇರು ಬಾಬರ್ದ ಆಸ್ತಿನ ಪಡೆಪೇರು. ಬೊಕ್ಕ ಮಾತಾ ಕಡೆರ್ದಲ ಮಮತ್ವನ್ ದೆತ್ತದು ಕೂಡ ಒರಿಯನೊಟ್ಟಿಗೆ ಮಮತ್ವನ್ ದೀಪೇರು. ಜೋಕ್ಲೆ ಗೊತ್ತುಂಡು ಬಾಬಾ ಎಂಕ್ಲೆನ್ ವಿಶ್ವದ ಮಾಲೀಕಾದ ಮಲ್ಪುನಾರಾದುಲ್ಲೇರು. ಬೊಕ್ಕ ಬಾಬಲ ಸಹ ತೆರಿಪೇರು ಜೋಕ್ಲೆ ನಿಕ್ಲೆನ್ ಸ್ವರ್ಗದ ಮಾಲೀಕಾದ ಮಲ್ಪೆ. ಜೋಕ್ಲೆ ನಿಕುಲು ಸೂರ್ಯವಂಶೀಯ ಅಂಡಲ ಆಲೆ ಚಂದ್ರವಂಶೀಯ ಅಂಡಲ ಆಲೆ. ಐದವರ ಬಾಬಾ ಎಂಕ್ ಯಾನೆ ಮಾತೆಲ್ಲ ಮಲ್ತೊಂದುಲ್ಲೇರು. ಐದು ಬೊಕ್ಕ ಮರ್ಯಾದೆ ಬಿಡ್ಪೇರು ಪಂಡ ಆರು ಸ್ವಂತ ಅದು ಮಲ್ತೊಂದುಪ್ಪೇರು. ಐದೊಕ್ಕ ನಂಕ್ ಆರು ತಿಕ್ಕುಜೇರು. ಗಳಿಗೆ ಗಳಿಗೆಲ ಅವತಾರ ಅಂತೂ ದೆತೊನುಜೇರು. ಅರೆಗ್ ತನ್ನ ಶರೀರನೇ ಇಜ್ಜಿ. ಆರು ಒಂಜಿ ಸರಿ ಬರ್ಪೇರು ನಿಕುಲು ಅಂತೂ ಗಳಿಗೆ ಗಳಿಗೆಲ ಒಂಜೇನು ಬುಡ್ದು ನಾನೊಂಜೇನು ದೆತೊನವರು. ಅಂಡ ಯಾನ್ ಪುನರ್ಜನ್ಮಡು ಬರ್ಪುಜಿ ಪಂದು ಬಾಬಾ ಏತೊಂಜಿ ಎಡ್ಡೆ ತೆರಿಪೇರು. ಈ ಪಾತೆರಳು ಸುರುಕು ಎಂಕುಲ ಬುದ್ಧಿಡಿಜ್ಜಂಡು ಅನಾಯಾಸವಾದ ಇಲ್ಲಲು ಕುಲ್ದಿತ್ತಿಲಕನೆ ಮಾರ್ಗೊಡು ಪೋಂದು ಬಾಬಾ ಪ್ರವೇಶ ಮಲ್ತು ಬಿಡ್ಪೇರು. ಐದು ಬೊಕ್ಕ ಮಾತಲ್ಲ ತೇರಿಂಡು. ಇತ್ತೆ ದಿನ ಪ್ರತಿದಿನ ಮಾತಾ ಪಾತೆರಳು ಬುದ್ಧಿ ಹಿಡುಕೊಳ್ಳೊಂದು ಪೋಪುಂಡು. ಪನ್ಪೆರತ್ತೆ ಯಾನ್ 7 ದಿನತ ಬಾಲೆ ಆದುಲ್ಲೆ 2 ತಿಂಗೊಲ್ದ ಬಾಲೆ ಆದುಲ್ಲೆ. ಈ ಜ್ಞಾನ ಅಂತೂ ಸೆಕೆಂಡ್ ಇಡ್ಲ ತಿಕ್ಕುನು. ಏತೊಂಜಿ ಜೋಕುಲು ಉಲ್ಲರ್ ಬೊಕ್ಕ ಒವ್ವೆ ಸತ್ಸಂಗೋಡು ಈತೊಂಜಿ ಜೋಕುಲು ಪೆರ ಸಾಧ್ಯ ಇಜ್ಜಿ. ಪ್ರಜಾಪಿತ ಬ್ರಹ್ಮ ಬೊಕ್ಕ ಜಗದಂಬಲ ಸಹ ಬಾಬನ ಬಾಲೆ ಬೊಕ್ಕ ಮಗಲಾದುಲ್ಲೇರು. ಸ್ತ್ರೀ ಪುರುಷರತ್ ಸ್ತ್ರೀ ಪುರುಷ ಈತೊಂಜಿ ಜೋಕ್ಲೆಗ್ ಜನ್ಮ ಕೊರ್ರ ಎಂಚ ಸಾಧ್ಯ. ಕುಕವಂಶಾವಳಿ ಪಾತೆರಂತೂ ಇಜ್ಜಿ ಇಜ್ಜಿ. ಏರು ಕಲ್ಪದ ಪಿರೋಡು ಮಾತಾಪಿತರೆರ್ದು ಆಸ್ತಿನ ಪಡೆದಿದ್ದರು ಅಕುಲೆ ಬರಂದುಪ್ಪೇರು. ಸಸಿಲ ನಾಟ್ಯ ಒಂದು ಉಪ್ಪುಂಡು. ಇಂದು ಉದ್ಯಾನವನವಾದುಂಡತೆ. ಇತ್ತೆ ದೇವಿ ದೇವತ ಧರ್ಮದ ಪೂಕುಲಂತೂ ಇಜ್ಜಿ. ಮಾತೆರ್ಲ ಎಂಚ ಮುಲ್ಲಾದುಲ್ಲೇರು ಚುಚ್ಚೊಂದುಪ್ಪೇರು ಪಂಡ ಕಂತ ಒಂದುಪ್ಪೇರು. ಇಂದು ಮುಳ್ಳುದ ಪ್ರಪಂಚವಾದುಂಡು. ಬಾಬಾ ಬತ್ತದು ಮುಳ್ಳುರ್ದು ಮೊಗ್ಗು ಮೊಗ್ಗುರ್ದು ಪೂವಾದು ಮಲ್ಪೇರು. ಶ್ರೀಮತ ಲೆಕ್ಕ ನಡಪ್ತಿಜೇರು ಪಂಡಿತ್ತಂಡ ಬುಡ್ದು ಪೋಪೇರು. ಮೊಕ್ಲು ವಿಕಾರುಡು ಬುಡ್ದು ಬುಡಿಯರು ಪಂದು ತೆರಿವನೇರು. ಇತ್ತೆ ನಿಕುಲು ಪತಿತೆರೆದು ಪಾವನ ಒಂದುಲ್ಲರು. ಗಾಂಧೀಜಿಲ ಸಹ ಪತಿತ ಪಾವನನು ನೆನಪು ಮಲ್ತೊಂದುಲ್ಲೇರು. ಏಕ ಚಕ್ರಾಧಿಪತ್ಯದ ರಾಜ್ಯ ಪೋಡು ಪಂದು ಇಷ್ಟ ಮಲ್ತೊಂದುಪ್ಪೇರು. ಆಯ್ನಿರ್ದವರ ಐನು ಬಾಬನೇ ಸ್ಥಾಪನೆ ಮಲ್ಪೇರು. ನಿಕ್ಲೆ ಗೊತ್ತುಂಡಿತ್ತೆ ಎಂಕುಲು ಈ ಕಂಸಪುರಿ ಇರ್ದು ಕೃಷ್ಣಪುರಿಟು ಪೋಪ. ಭಾರತೋಡು ಸತ್ಯಯುಗ ಎತ್ತುಂಡು ಲಕ್ಷ್ಮೀನಾರಾಯಣರ ರಾಜ್ಯ ಎತ್ತುಂಡು. ಇದು 5000 ವರ್ಷದ ಪಾತೆರಾದುಂಡು. 5000 ವರ್ಷರ್ದುಲ ಪರತು ವಸ್ತು ಅಂತೂ ಓಲ ಒಪ್ಪುಜಿ. ಲಕ್ಷಾಂತರ ವರ್ಷದ ಒವ್ವೇ ವಸ್ತು ಅಂತೂ ಪೆರ ಸಾಧ್ಯ ಇಜ್ಜಿ. ತೂಲೆ ನಿಕುಲು ವೃದ್ಧ ಮಾತೆಯರ್ಲ ದೂರ ದೂರದ ಹಳ್ಳಿರ್ದು ಮಾತಾಪಿತನ ಕೈತಲ್ ಬೈದರು. ಏರಿರ್ದು ಆಸ್ತಿ ತಿಕ್ಕೊಂಡು ಬಾಬಲ ಸಹ ಪ್ರಾಯನು ತೂದು ಮಸ್ತ್ ಖುಷಿಯಾಪೇರು. ಪಂಡ ಪ್ರಾಯದಾಕ್ಲೇನು ತೂದು 5000 ವರ್ಷದ ಪಿರೋಡ್ಲ ಸಹ ಬತ್ತದ ಆಸ್ತಿನ ಪಡೆತರು. ಮಾತಾ ಆಧಾರಳ ಪುರುಷಾರ್ಥದ ಮಿತ್ತುಂಡು. ನಿಕ್ಲು ಪ್ರಾಯದಾಕುಲು ಈತ ಜ್ಞಾನವನ್ನು ದೆತ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ಈ ದಾದಲ ಪ್ರಾಯದಾರಿ ತಂಡಲ ಸಹ ಎಡ್ಡೆ ಓದುದೇರು. ನಿಕುಲು ತೆರಿವರು ಜವನಿರ್ ಜವನಿ ದಿ ಸರಸ್ವತಿ ಪಂಡ ಯುವತಿ ಸರಸ್ವತಿ ಅಪ್ಪೆಲ ಎಡ್ಡೆ ಓದುದೇರು ಅರೆ ಬೇರಂತು ಬ್ರಹ್ಮ ಪಂಡ ಬ್ರಹ್ಮಪುತ್ರ ನದಿಯಾದುಲ್ಲೇರು ಆಯ್ನಿರ್ದವರ ಬೇರಂತು ಅವಶ್ಯವಾದ ಹೆಚ್ಚಿಗೆ ಓದುವಿರತ್ತೆ ಈ ಬ್ರದ್ದಲ ಮಾತಿರ್ದಲ ತೀಕ್ಷ್ಣವಾದುಲ್ಲೇರು ಸರಸ್ವತಿ ಅಂತ ಬೇರ್ನ ಮಗಳಾದುಲ್ಲೇರು ಇಂದು ಪ್ರಾಯದಕ್ಲಿಗಳ ಸಹ ಮಸ್ತ್ ಸಹಜವಾದುಂಡು ಬಾಬನ ನೆನಪು ಮಲ್ತೊಂದು ಪುಲೆ ಓಹೋ ಶಿವಬಾಬಾ ಬಲಿಹಾರಿ ಅಪ್ಪೆ ಪಾರಾದು ಬಿಡ್ಪೆ ಸದಾ ಎಂಕ್ಲಿಗೆ ಶಿವಬಾಬಾ ತೆರಿಪವಿರು ಪಂದು ತೆರಿಲೆ ಬೇರೇನು ಬುರ್ದು ಬುಡ್ಲೆ ಎಂಕ್ಲಿಗೆ ಶಿವಬಾಬಾ ತೆರಿಪವಿರು ಪಂದು ತೆರಿಲೆ ಅಪಗ ಬುದ್ಧಿ ಶಿವಬಾಬನ ಕೈತಲ್ ಪೋಪುನಿರ್ದವರು ವಿಕರ್ಮ ವಿನಾಶ ಆಪುಂಡು ಮಮ್ಮಾಲ ಸಹ ಶಿವಬಾಬರ್ದೇ ಎಂದು ತೆರಿಪವಿರು ಸದಾ ಒರಿ ಬಾಬಾ ನಾನು ನೆನಪೆಪ್ಪಾಡು ಅಪಗ ವಿಕರ್ಮ ವಿನಾಶ ಒಂದು ಒಪ್ಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗೆ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸಿಂಹಾಸನಾಧಿಕಾರಿಲು ಪಕ್ಕ ವಾರಸ್ದಾರೆ ವಾರಸುದಾರರ ಆಯರೆ ಪವಿತ್ರತೆದ ಪ್ರತಿಜ್ಞೆ ಮಾಡ್ತದೆ ಸ್ವಂತ ಬಾಲ ಬೊಕ್ಕ ಮಾತ ಸಂಗೋನು ಬುರ್ದು ಒರಿಯನ ಸಂಗೋನು ಸೇರುಡಾಪುಂಡು ರಡ್ಡು ತಮ್ಮ ಸಮಾನ ಮಲ್ತೊನ್ನ ಸೇವೆ ಮಲ್ಪೊಡಾಪುಂಡು ಮುಳ್ಳುರ್ದು ಮೊಗ್ಗು ಮೊಗ್ಗುರ್ದು ಪೂವ ಓಡಾಪುಂಡು ಬೊಕ್ಕ ಬೇತಕ್ಲೇನು ಮಲ್ಪೊಡಾಪುಂಡು ಹೊಸ ವೃಕ್ಷದ ದಯಿನು ನೆಡಾಪುಂಡು. ವರದಾನ ಕರ್ಮದ ಗುಹ್ಯಗತಿದ ಜ್ಞಾನಿಯಾದಿತ್ತದು ಧರ್ಮರಾಜಪುರಿದ ಶಿಕ್ಷೆಯದು ಪಾರಾಪನಂಚಿನ ವಿಕರ್ಮಾಜಿತ ಭವ ಶಿಕ್ಷೆದ ಅನುಭವನೇ ಧರ್ಮರಾಜಪುರಿ ಬಂದು ಪನೋಡಾಪುಂಡು ಒರಿನ ಲೆಕ್ಕನೆ ಧರ್ಮರಾಜಪುರಿ ಪನ್ಪುನ ಬೊಕ್ಕ ಓಲ ಸ್ಥಾನೋಡು ಇಚ್ಚಿ ಅಂತ್ಯುಡು ನಿಕುಲು ಮಲ್ಪುನ ಪಾಪಲು ಯಮದೂತೆರ್ನ ಭಯಾನಕ ರೂಪುಡು ಎದುರುಡು ಬರ್ಪುಂಡು ಆ ಸಮಯಡು ಪಶ್ಚಾತ್ತಾಪ ಬೊಕ್ಕ ವೈರಾಗ್ಯದ ಗಲಿಗೆಲು ಪುಂಡು ಎಲ್ಲೆಲ್ಲಿಯ ಪಾಪುಲ ಸಹ ಭೂತದ ಲೆಕ್ಕ ಪತನುಂಡು ಪಶ್ಚಾತ್ತಾಪದ ಅಯ್ಯೋ ಅಯ್ಯೋ ಪನೋಡಾಪುಂಡು ಐನೇರ್ದವರ ಆ ಶಿಕ್ಷೆದ ಫೀಲಿಂಗ್ದು ಪಾರಾವಡು ಪಂಡಿತ್ತಂಡ ಕರ್ಮದ ಗುಹ್ಯಗತಿನ ತೆರಿಯೊಂದು ನಕುಲಾದುತ್ತಿದ್ದು ಸದಾ ಶ್ರೇಷ್ಠ ಕರ್ಮನ ಮಲ್ಪಲೆ ಬೊಕ್ಕ ವಿಕರ್ಮಾಜಿತ ಅಲೆ. ಸ್ಲೋಗನ್ ಏರು ತನು ಮನ ಧನುರ್ದು ಬಾಬನ ಮಿತ್ತು ಸಂಪೂರ್ಣವಾದ ಬಲಿಹಾರಿಯಾದ ಪಿರೋ ಅಕುಲೇ ಕೊರಳದ ಹಾರಾಪೇರು ಪಂಡ ನಾಳಿದ ಮಾಲೆಯಾದು ಬುಡ್ಪೇರು. ಅಚ್ಚ ಓಂ ಶಾಂತಿ.